Hi, hello friends, welcome back to our YouTube channel. ಬಾರಿ ಜೋರುಡೆ ಬರ್ಸ ಬತ್ತು ಪೋಯ್ನಿತ್ತೆ ಯಾನು ತೆಕ್ಕರದ ಅಡ್ಗೆ ಮಂತ ಒಂದಿಲ್ಲ ನಾನು ಒಂಜಿ ತೆಕ್ಕರೆ ನಿಮಗೆ ತೊಂದೆ ನೆನೆತು ದೀತಿನ ಅರಿ ತಾರೈ ಬೆಲ್ಲ ಬೊಕ್ಕ ಚೂರು ಜೀರಿಗೆ ತೆಕ್ಕರೆ ಒಂದಿನ ಪೂರ ಪಾರ್ದು ಗ್ರೈಂಡ್ ಮಂತೊಂದಿಲ್ಲ ಬಂದ ರೆಡಿ ಆತ ನಿತ್ತೆ ಒಂಜಿ ಬಟ್ಟಲು ಒಯ್ಕೆ ಅಂದ್ ಬಂದ ಮೈಪು ಅವೇಕು ನೆಯ್ ಪೂಜೆ ಒಂದಿಲ್ಲ ಇತ್ತೆ ಬಂದನ್ ಬೇಯರೆಗೆ ದೀತೆ ತೆಕ್ಕರೆದ ಅಡ್ಡೆ ರೆಡಿ ಆತನ ಸೂಪರ್ ಆತಂಡು ಕಟ್ ಮಂತು ಒಂದುಲ್ಲೆ ಕಂಡ ಬಟ್ಟೆ ಬೆಚ್ಚೊಂಡು ಕಟ್ ಮಂತು ಒಂದುಲ್ಲೆ ಶೋಕ್ ಬೈದನ್ ಮಾತ್ರ ಸ್ಮೂತ್ ಆದ ಬೆಲ್ಲ ಬೂರ ಈ ಮೆತ್ತೆ ಒಂದು ಇಂಚ ಉಪ್ಪುದ ಮುಡಿ ಯಾವ ಅಂಚತ್ತು ಬಾಬು ಬುಡ್ಪಿನಿ ಕಾರ್ ಮಿತ್ತದಿಲ್ಲ ಅಂಚ ಮಿತ್ತಿಲ್ಲ ಈತ ಬುಡಂಪು ಬುಡಂಪು ಓಡ್ಸುಡು ಇಪ್ಪೊಚ್ಚವಾ ಊರಿಂದ ಕಂಡಲ್ಲಿ ಹಂಗೆ ಪಾಡ್ಗನಿ ಅಂಜಿ ಬುಲಿಪು ಬುಲಿ ಬುಲಿ ಬುಲಿಪು
ಮಲ್ಲಿ ಗೀತೆ ನಿಖಿಲ್ ಬಲ್ಲಿ ಬಲ್ಲಿ ನಿಖಿಲ್ ಪಾಪ ಅದೇ ಬಾಬಾ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಅಲ್ಪನೆ ಇತ್ತಿನ ಬೆಲ್ ಬಟನ್ ಮಿತ್ತ ಕ್ಲಿಕ್ ಮನ್ಪುಲೆ ಯಾನಿಕ್ಲೆ ನೆಕ್ಸ್ಟ್ ಲಗತಿಕ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್